ಲೋಕಧರ್ಮ ಪಿಂಚಿ ತುಳುವೆರ್ನ ಪೆರ್ಮೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಸುರುಕ್ಕೆ ಕೃಷ್ಣ ಕಾನ್ಷಿಯಸ್ ಪನ್ಪಿಚ್ಚಿತ್ತಿನ ಇಸ್ಕಾನ್ ಸಂಸ್ಥೆಗಳು ಸನಾತನ ಧರ್ಮ ಹಿಂದೂ ಧರ್ಮದ ಮಾಮಲ್ಲ ಒಂಜಿ ಸಂಪತ್ತು ಆಯ್ನ ಭಗವದ್ಗೀತೆನ ಪ್ರಸಾರ ಮಲ್ತೊಂದು ಪುನಃ ಮಾತರೆಗಳ ಗೊತ್ತಿತ್ತಿನ ವಿಚಾರ ಅಂಚಿತ್ತಿನ ಸಂಸ್ಥೆಗಳನ್ನೊಟ್ಟಿಗೂ ನಮ್ಮ ಪೆರ್ಮೆದ ಐಲೇ ಸಾಲ ಕೈ ಜೋಡಿಸಾದೆ ಆ ಭಗವದ್ಗೀತೆದ ಸಾರನು ನಮ್ಮರೆ ಆಯ್ನ ಕೃಷ್ಣದಾಸರು ತುಳು ಭಾಷೆಡು ಐತ ಭಾವಾರ್ಥನ ಪನ್ಪೆರಿ ಅಂತ ಪಂಡದು ಕೇಂದ್ರದ ಮನಸ್ಸಿಗೆ ಬಾರಿ ಉಲ್ಲಾಸ ಆಂಡು ಈ ಲೇಸಿಡು ಮಾತ ದಿನಟ್ಟುಲ ನಮ್ಮ ಮಾತ ತುಳುವೆರು ಸೇರದು ಅವೆತ್ತ ಒಂಜಿ ಸಾರ ಸಂಪತ್ತನ್ನು ಸಂಗ್ರಹ ಮಲ್ತದು ಈ ಒಂಜಿ ಪುಣ್ಯ ಕಾರ್ಯಡು ಪಾಲು ಪಡೆದು ಪರಮಾತ್ಮ ಕೃಷ್ಣನ ಅನುಗ್ರಹಕ್ಕೆ ಇಕಲು ಮಾತ ಪಾಲುದಾರರಾವುಡೊಂದು ಈ ಮೂಲಕ ಭಿನ್ನಯ ಮಲ್ತೊಂದುಲ್ಲೆ ಸೊಲ್ಮೆಲು.